ನಮಸ್ಕಾರ ನಮಸ್ಕಾರ. ಅಂದಂದಂದು ಪುಲಿಕೇಶಿ ಓವು ಇಮ್ಮಡಿ ಪುಲಿಕೇಶಿ ಎತ್ತಣ್ಣ, ಖಾಲಿ ಜಾಗದ ವ್ಯವಹಾರದ ಪುಲಿಕೇಶಿ ಅಣ್ಣ. ಅಂದಂದು ಆ ಬೊಂಬೆದ ಪಾರ್ಟಿ ಮಣ್ಣೆ ತೀರು. ಅಂದಂದಂದಂದು ನಮ್ಮ ಮುಲ್ಪ ಕಾಶ್ಮೀರೋಡು ಜಾಗುಂಡು ಐಕ್ಲ ಕೈಬಾರ್ದು ಎಂಕ್ಲು ಅಂದ್ ಮಸ್ತ್ ನಮ್ದ ಜಾಗುಂಡಿ ಎಂಕಲ್ಡ. ಇರಗ ಒಲ್ಪ ನೀರ್ ದಾಂತಿನಲ್ ಬೋಡ ಅತ್ತ ನೀರಿತ್ತಿನಲ್ ಬೋಡ ಮಾತ ಒಡಿಟ್ ಎಂಕಲ್ ಜಾಗುಂಡು. ಕಮಿಷನ್ ಕೊರ್ಕೆ ಇರೇಗ್. ಬಲೆ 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 ಅವೇ ಊರ ನಮ್ದ ನಮ್ಮಡ ಜಾಗುಂಡು. ಅವ್ ಉಡ್ಪೆ ಓವ ಊಕಿ ಉಡ್ಪೆ ಬನ್ನಿ ಅತ್ತಿ ಮೊಬೈಲ್ ಉಡ್ಪೆ ಬನ್ನಿ ದೀಪೆ. ಹಾ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಬಲೆ ಅಣ್ಣ, ಇಡಿ ಬಲೆ ಇಡಿ ಬಲೆ. ಇರತ್ತ ಜೋಕರ್? ಸಕ್ಕಿ ಜೋಕರ್ ಜೋಕರ್ ಸರ್ಕಸ್ ಜೋಕರ. ಬೊಕ್ಕೀರ್? ಬ್ರೋಕರ್, ಜಾಗದ ಬ್ರೋಕರ್. ವಾ, ಜಾಗದ ಬ್ರೋಕರ್ ಈರನ? ಅದ. ಇರ ಬುದರ್. ಎನ್ನ ಬದಾರ ಪುಲಿಕೇಶಿ. ಪುಲಿಕೇಶಿ. ಅನ್ನ. ಸೊಡ್ಡುಡೆ ಒಂತೆ ಪುಳಿ ತೋಜುಣಿ. ಅಂಜ ಇರು ಓಲ್ತರ್ ಬತ್ತಾರ ಮೇರೆ. ಯಾನ್ ಬಾಂಬೆ ಬರ್ತೀನಿ. ಹಾ, ಇರ ಬತ್ತಾರ್ದದಿ. ಶಿವರಾಮ್ ಪೆರ್ಗಡೆ ಬಂಡದು. ಓ ಪೆರ್ಕುಡೆ. ಬೈ, ಪೆರ್ಗುಡೆ ಅತ್ತಿ. ಹಾ. ಪೆರ್ಗಡೆ. ಅವೇ ಇರ್ನ ಮೋನೆಡ್ಲ ಕಿರೇಪುನ ಪೆರ್ಕುಡೆ ದಕ್ಕರೆ ಉಂಟು. ಕಿರೇಪ ಇರೆಗ್. ಬೊಂಬೆ ದಾದ ಅಂತ ಇರು. ಬಾಂಬೆ ನಮ್ಮ ಕುತ್ಕ ಬಿಸ್ನೆಸ್ ಬರೋಣ. ಹೋಯ್ತಾ ಕುಡುತ್ತಾ? ಅಣ್ಣ, ಕುಡುತತ್ತು. ಹಾ. ಕುಡುತ ಮತ್ಲಬ್ ಹಮರ ಸ್ವಂತ ಬಿಸ್ನೆಸ್ ಉಂಟು. ಹಾ ಹಾ ಹಾ. ಈತ ನಮ್ಮ ಕೋಲ್ದಿದ್ ಪೋಯಿದೆ ಎಂಕ್ ಐನಾತ್ ಬೇಗ ಒಂದ್ ಜಾಗ ಫೈನಲ್ ಮಲ್ತು ವಾಪಸ್ ಪೋಡು. ಹಾ, ಕೋಲ್ದೆ ದೀತೀನಿ ಮಲ್ಲ ಕುಚ್ಚೆ ದೀತೆಲತ್ತೆ ಬಿರಾವುಡು. ಈನ ಪಾತಿರೊಂದುಲ್ಲ ಕೋಲ್ ಮತ್ಲಬ್ ಯಾನ್ ಓಪನ್ ಉಂಡು, ಎಂಕ್ ಐನಾತ್ ಬೇಗ ವಾಪಸ್ ಪೋಡು ಬಂದು. ಓಹೋ, ಅಂಚ ಅಂಚ ಅಂಚ. ಇರ್ ದಾದ ಮಜಾಕ್ ಪೂರ ಮಲ್ತೊಂದುಲ್ಲರ್, ಒಂಜಿ ಐನಾತ್ ಬೇಗ ಒಂದ್ ಜಾಗ ತೂಕನ ನಮ್ಮ. ಓಕೆ ಓಕೆ, ಎಂಕಲ್ ಇರು ವಾನಂದ ಬೋರ್ಡು ಸಮುದ್ರದ ಉಲಯದೆಲ್ಲ ಜಾಗೊಂಡು ಮಿತ್ತದೆಲ್ಲ ಜಾಗೊಂಡು ಇಡೀ ಭೂಮಿ ಇಡೀ ವಾನಂದ ಜಾಗ ಇಂಚಿ ಬಂದ್ರೆ ಬೋರ್ಡ್. ಎಂಕೊಂಜಿ ಕೊರೋನಾ ಬತ್ತಿ ಬಕ್ಕೊಂಡು ನಮ್ಮ ಬಾಂಬೆ ಮಸ್ತ್ ಸಮಸ್ಯೆ. ಅನ್ನಂತ. ಎಂಕಿತ್ತೆ ಬಾಂಬೆ ಬೋಡನ ಜಾಗ ಉಂಡು, ನಮ್ಮ ಆಸ್ತಿ ಪಾಸ್ತಿ ಸಬ್ ಕುಚ್ ಉಂಡು. ಎಂಕೊಂಜಿ ಊರುಡು ಒಂಜಿ ಇಲ್ ಕಟ್ಟುಡು, ಎನ್ನನೆ ಒಂಜಿ ಊರುಡು ಇಲ್ ಕಟ್ಟುಡು ಬಂದು ಅಂಚ ಒಂಜಿ ಜಾಗ ತೂಕ ಪಂಡದು ಯಾನ್ ಯಾಪೊಂಡಿಂಚಿ ನಾಡೊಂದು. ಹಾ, ಪಂಡ ಇರ್ನ ಬಾಂಬೆ ಊರುಂಡು, ಇರ್ನ ಪುನಃ ಬರ್ಪಿನ ಊರು ಗುಂಡು. ಹಲೋ, ಏ ಕೊಲ್ಲಂಬೆ ಪೂರ ಅರೇಂಜ್ಮೆಂಟ್ ಮಲ್ದತ? ಒಂಜಿ ಬಕ್ರೆ ಸಿಕ್ತೆ, ಬಕ್ರಿ ಜಾಗದ ಚೀಲ ಬರೋದಿಲ್ಲ, ಪೂರ ಅರೇಂಜ್ಮೆಂಟ್ ಮಲ್ದತ? Okay okay. ಅರೆ ಪುಳಿಯನ್ನ, ಈ ಜಾಗ ಮಾತ್ರ ಉಂಡದೆ ಏಕ್ದಮ್ ಮಸ್ತ್ ಉಂಡು. ಮಸ್ತ್ ಮಸ್ತ್ ಬಣ್ಣ ಒಂದು ಖಾಲಿತ್ತೆ ಈರು ಪಿದೇದ ಪೊದಿಶನ್ ತೂಪಿನಿ ಉಲೈ ಪೋಯಾಡ ಏಕದಮ್ ಮಸ್ತಿ. ನನಲ ಹಾಕಿಪ್ಪ. ಓ, ಅಪ್ಪಂಡ ತೋಜಲತೆ ಬೇಗ. ಬಲಿ, ಬೇಗ. ಬಲಿ, ಬಲಿ, ಬಲಿ. ಅರೆ ಪುಳಿಯನ್ನ, ಉಂದದಾದೆ? ಅಯ್ಯಯ್ಯ, ಮುಂದೆ ನೀರಲ್ಲಿ. ಅಂದು. ಮುರಾಣಿ ಒಂಜಿ ಏಕ್ದಮ್ ರೇಟ್ ಜಾಸ್ತಿ ಏನತೆ. ಹಾ. ಅಲ್ತಿರ್ಬೇಕು ಹಿಂಗ ಕರ್ತದ ಪೂರ ಮಾರಿಯ ಅವೇಡ್ ಬಕ್ ಇತ್ತೆ ತುಲೆ ಒಂದಿತ್ತೆ ಫ್ರೆಶ್ ನನ್ನ ಆಪಿನಾತಿ. ನೀರುಳ್ಳಿ ಇಂಚ ಆಪಿನ್ ಮರಾಠ. ಅರೆ, ಇಂಚೆನೆ ಆಪಿನಿ ಒಂದು ಎರೆಗ್ಲ ಗೊತ್ತುಜಿ. ಹಾ. ಒಂದು ಅಂಕಲ ಸ್ಪೆಷಲ್ ನೀರೋಲಿ. ಒಂದು ನೀರುಳ್ಳಿದ ಗಿಡ ಎಲ್ಲ ನಮ್ಮ ಜಾಗಡೆ ಬರ್ಪುಣು? ನಮ್ಮನೆ ಪೂರ ನಮ್ಮ ಜಾಗಡಿ. ಓಕೆ. ಅದು ನನ್ನ ಈ ತೆತ್ತು. ಹಾ. ಶಾಂಪುಲು ನನ್ನ ಉಪ್ಪುನು ಒಲೆ. ಅರೆ ಪುಳಿಯನ್ನ, ಹಾ. ಹೌದದೇ? ಅರೆ, ಅವು ಗೊತ್ತಿದೆ ಅವು. ಇಜ್ಜಿ. ಪೈನಾಪಲ್, ಪೈನಾಪಲ್ ಗಿಡ. ಪೈನಾಪಲ್ ಆದ್ ಮಿತ್ತಡಾಪುಂಡ. ಆ ಎಂಚ ಆತುಂದುಲೇ ಈಟಿ ತೋರಂಡು ಪೈನಾಪಲ್ ಒಂದು ಈಟೆತ್ತು. ಹಾ. ಒಂದಿತ್ತೆ ಕಿಂಜ ನನಲ್ಲ ಈತ ಮಲ್ಲೆ ಪೈನಾಪಲ್. ನಮಕ್ ಬಾಂಬೆ ಉಂಡತೆ. ಹಾ. ಮಾರ್ಕೆಟ್ ಪೋಪಿನ್, ನಮಕ್ ಫ್ರೂಟ್ಸ್ ಬಜಾರ್ ಪಿನ್ ತಿನ್ಪಿನ್. ಹಾ. ನಮಕ್ ಅವು ಎಂಚ ಆಪುಂಡು, ಒಲ್ಪ ಆಪುಂಡು ದಾಲ ಗೊತ್ತುಜಿ. ನಿಂಗೆಲೆ ಪೈನಾಪಲ್ ಬಂದು ಪರಂಗಿಲ್ಲ ಕೈಲಿ ಕೊರ ಕೊರ್ಪಿರಿ. ಅರೆ ಪುಳಿಯನ್ನ, ಹಾ. ನೆಟ್ ಟೋಟಲ್ ಏತ್ ಜಾಗ ಉಂಡು? ನೆಟ್ ನಮ್ಮ ಟೋಟಲ್ 1.5 ಎಕರೆ ಉಂಟು. 1.5 ಎಕರೆ? 1.5 ಎಕರೆ. 1.5 ಎಕರೆ ಪೂರ ಕೊರ್ಪಿರ್ ನಮಕ್? ಈರೆ ಬೋಟ ಪೂರಾ ಕೊರ್ಕೆ, ಬೆಲೆ ಬೆಲೆ. ಓಕೆ, ನನಮ ದಾದ ಉಂಡು ಮತ್ತೆ ಪಲ್ಲೆ ನನ್ನಲ್ಲ. ನಾನ ಫುಲ್ಲು ತುಲೆ ನಮ್ಮಡ. ಅರೆ, ಗುಡ್ಡೆ ಬಿಸ್ಕೆಟ್. ಅವು ಗುಡ್ಡೆ ಬಿಸ್ಕೆಟ್ ಎಂಕ್ಲೆ ಮಲ್ಪುನಿ. ನಿಗಲೆ ಮಲ್ಪುನ್? ಅವು ಅಡೆ ಪೋನ ಗುಡ್ಡೆ ಬಿಸ್ಕೆಟ್ ಆತಿ. ಹಾ. ಒಂದು ನಮ್ಮ ಮುಲ್ತ ಗುಡ್ಡೆ ದನಿ. ಒಂದು ಗುಡ್ಡೆ ಬಿಸ್ಕೆಟ್ ಅತ್ತೆ. ಅನ್ನ ಪ್ಯೂರ್ ಪ್ಯೂರ್ ಏಕ್ದಮ್ ಮಸ್ತಿ. ಹ್ಮ್, ನಮ್ಮ ಇನ್ನು ಗುಡ್ಡೆ ಬಿಸ್ಕೆಟ್ ನಮ್ಮ ರೆಡಿ ಮಲ್ಪುನ್ ಬಂದ್. ಈಚ. ಆಡ ಗಿಡೋಟ್ ಆಪಿನ್ ಬಂದ್ ನಮಕ್ ಇನಿಯೇ ಗೊತ್ತು. ಮುಲ್ತನೆ ಒಂದು ಈ ಜಾಗದನೇ ಗುಡ್ಡೆ ಬಿಸ್ಕೆಟ್, ಈ ಗುಡ್ಡೆ ಆತಿನ ಇಟ್ಟಾಗಲ ಆ ಗುಡ್ಡೆ ಮಾರನ ಆತೆತ್ತು. ಬೊಕ? ಮುಲ್ತ ಈ ಜಾಗದ ಮಿನಿ ಇರ್ನೊಂಜಿ ಮೈ ಮೇಬರ ಕೇಂದ್ರ ತುಂಬುದ ಇದೇ ಖಾಲಿ ನಮ್ಮಂಚಿದ್ದ ಜನಕುಲು ಬೋದಿನತ್ತು. ಡಚ್ಚೆರ್, ಮೊಗಲೇರು, ಫ್ರೆಂಚೆರ್, ಅಗಲೇರು ಪೂರ ಇಡೆ ಬತ್ತದು. ಆತ್ ಒಂಜಿ ಮಲ್ಲ ಈ ಜಾಗ. ಅವು ಪೂರ ಇರ್ನ ಕುಟುಂಬದಗಲ್? ಕುಟುಂಬ ಎಂದಿಜೆರ್, ಡಚ್ಚೆರ್, ಫ್ರೆಂಚ್. ಹಾ, ಅಗಲ್ ಅಗಲ್ ಬಿದೇಡ್ ಬೋದ್ನಗಲ್. ತೆತ್ತು ಮಡಿಕೆ ಮಡಿಕೆ ಬಂಗಾರ ಗಟ್ಟಿ ಪೂರ ಮೂಲೆ ಬಾರ್ದಿರ್. ಜಾಗೋಡುಂಡು. ಪನ್ನೊರ್ಚಿ ಕಿರೆಗ್ ಜಾಗ ಇರ್ ಪಂಚಾಂಗ ಒಂದು ಗುರಿ ತೋಟನಾಗ ಈರೆಗ್ ಸಿಕ್ಕುಂಟು. ಸಿಕ್ಕುಂಡು. ಅಂದ್ರೆ ಅವು ನಮಕ್ಕೆ ನೀರೇಗೆ. ಅರೆ, ಗೌರ್ಮೆಂಟ್ ದಗಲ್ ಬರ್ತದೆ, ಎಂಕಲೆ ಬೋಟ್ ಪಂಡೇರ್. ಗೌರ್ಮೆಂಟ್ ದಾಗಲಿ ಒಂದು ಜಾಗ ಇರ್ನತಿ ಮಣಿ ಪೊರ್ಚಿ, ಅರ್ಧ ಅರ್ಧ ಕೆತ್ತೆ ಕೆತ್ತೆ ಮಾರ್ಲಿ ಒತ್ತ ಬೆಲೆ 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 ಬೆಲೆ. ಯಾನ್ ಇರೆಗ್ ಸುಳ್ಳು ಪನ್ಪಿನ ಎರಡಲ್ಲ ಪಂಡ್ರೆ ಬಲ್ಲಿ. ಇಜ್ಜಿಜ್ಜಪ್ಪ, ನಮ್ಮ ನಮ್ಮ ಜಾಗ ಇರೆಗುಂಡತಿ ಪೂರ ಇರ್ ಜಾಗ ಒಂದು ಗೆತೊಂದೇ ಬೆಟ್ಟು ಒಂಜಿಂಜಿ ಕೊಡೆಟ್ ಗರ್ತಾರ ಇರೆಗ್ ಬಂಗಾರದ ಕಟ್ಟೆ ಸಿಕ್ಕು. ಹೊಂದ. ಯಾನ್ ಇರ್ ಈ ದಾದಾ ಅನ್ಪೋದು, ನಾನ್ ಸುಳ್ಳು ಅನ್ಪಿನತ್ತು. ಇರಟ್ಟು ಸ್ಯಾಂಪಲ್ ತೋಜಪ್ಪ. ಅರೆ ಸೋನಾ. ಏ ಏ ಏ, ದೇಖೋ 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 ದೇಖೋ. ಓಯ್ ಓಯ್, ಹಿಡಿಕೊ ಹಿಡಿಕೊ, ಓಡಿ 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 ಮಾರ್ರೆ, ಇದು ಒಂಜಿ ನನ್ನ ಬೇತೆ ಒಂತೆ ನನ್ನೊಂತೆ ಅಡಿ ಗರ್ಪಲೇತ. ಒಂದು ಅಡಿ ಗರ್ಪುಣ ನಾವು ಒಡೆ ಗೋಣಿಡ್ ಪಾತ್ರೆ. ಅರೆ ಸೂಲೇತ ಹುಲಿ ಅಣ್ಣ, ನನ್ನಲ್ಲ ದಿಪ್ಪು ನೆಟ್ಟು. ಆತೆ ಆತೆ ಬರ್ತೀನಿ, ಆತೆ ಬರ್ತೀನಿ. ಅರೆ ಹುಲಿ ಅಣ್ಣ, ಉಂದುದಾದೆ? ಒಂದು ಪುಳಿ ಮುಂಚಿ ಮಲ್ಪರೆ, ಒಂದು ಮುಂಚಿ. ಇರ್ನ ಮುಂಚಿದಾನಿ ಬಾರ್ದಿನ್. ಬಾಡ್ದಿನ ಅತ್ತಿ ಒಂದು ಫ್ರೆಶ್. ಫ್ರೆಶ್. ಇರ್ನ ಚಿಕನ್ ಸುಕ್ಕ, ಮಟನ್ ಸುಕ್ಕ ಪೂರ ಈ ಮುಂಚಿಡೆ ಮಲ್ಪುನು. ಈ ಮುಂಚಿಡೆ. ನೇರೆ ಗೋಣಿ ಕಟ್ಲೆ ಹಾಕುನು. ಉಂದುಲ. ఒక ಭಾರಿ ಫೇಮಸ್ ಉಂಟು ನಮ್ಮ ಜಾಗಡ್ ಭಯಂಕರ ಉಂಟು. ಅಂಚಡಿ ಜಾಗ ಇತ್ತಂಡ ನಮಕ್ ಬತೆ ಬತೆ ಬಿಸ್ನೆಸ್ ಮಲ್ಪೊಲಿ. ಬಿಲ್ಕುಲ್ ಇರೆ ಲಾಸ್ ಇಜ್ಜಿ, ಏಕ್ದಮ್ ಕಣ್ಣು ಮುಚ್ಚಿ ದೊಡ್ಡ ಕೊರಲಿ. ವಾವ್, ಎಂಕಿ ಜಾಗದ ಮಿತ್ತ ನನ್ನಲ್ಲ ಮಸ್ತ್ ಮಸ್ತ್ ಮನಸ ಒಂದುಂಡು. ಮಸ್ತ್ ಮನಸ್ಸು ಉಂಡು ನನ್ನಲ್ಲ. ಹಾ, ಪೋಯ್ ಪೋಯ್ ಪೋಯ್. ಬಲೆ, ನನ್ನ ಬಲೆ, ನನ್ನ ಎತ್ತರ ಏನೋ ಪೂರ ಉಂಡು ಪಂಡ ಏನೋ ಪೂರ ಉಂಡು ಪಂಡ. ಪಟ್ಟೆ ಉಂಡು, ಒಂದು ಆದಿ ಬಾರ್ದ ಓಲ್ಡ್ ಜಾಗ ಉಂಡು. ಒಂದು ನಮ್ಮ ಕೇಲ ಆತ. ಕೇಲ ಪರ್ ಪರ್. ಕೇಲ? ಹಾ. ಯಾನ್ ಇನಿ ಮುಟ ಕೇಲ ಒಲ್ತ ಎಂಚ ಆಪುಣ ಎಂಕ್ ದಾಲ ಗೊತ್ತುಜಿ. ಈಗ ಎಂಕಲೆಗ್ ಗೊತ್ತಿಜೆ, ಅವು ಏನ ಸೈದೆಂದು ಗೊತ್ತಿಜೆ. ಏರ್ ಸೈದಿನ್? ಅವು ಎಂಕಲೋರಿ ವರ್ಕರ್ ಉಲ್ಲಿ. ಓಕೆ ಓಕೆ ಓಕೆ. ಕೇಲ ಪಂಡವು ಏಕ್ದಮ್ ಕೇಲ, ಏಲಕ್ಕಿ ಕೇಲ. ಏಲಕ್ಕಿ ಕೇಲ. ಹೊರ ಬಾಯ್ಡ್ ದೀನ ಬುಳ್ಕ ಉಲೈ. ಉಲೈ. ಆತ್ ಸೋಕು ಪಂದಿ. ಓಕೆ ಓಕೆ ಓಕೆ. ಆತ್ ಟೇಸ್ಟ್, ಆತ್ ಸ್ವೀಟ್ ಉಂಟು. ಒಂದೊಂಜಿ ಫ್ರೂಟ್ಸ್ the ಒಂಜಿ ಶಾಪ್ ಇತ್ಲಕ್ಕನೆ ಉಂಡು. ಇರೆ ಟೆನ್ಷನ್ ಇಜ್ಜಿ, ಇರೆ ಫುಲ್ ಜಾಗಡ್ ಫುಲ್ ಇರೆಗ್ ಒಂಜಿ ಚೂರ್ಲ ಲಾಸ್ ಇಜ್ಜಿ. ನಮ್ಮ ನನ್ನೊಂಜಿ 5 ವರ್ಷ ಬಿಡ್ತು ನಮ್ಮ ಪೂರ ಬಿಸ್ನೆಸ್ ಮಾರ್ನು ಮುಲ್ಪ ಫ್ರೂಟ್ಸ್ ಅಂಗಡಿ ಓಪನ್ ಮಲ್ಪ. ಓಕೆ, ಇರೆಗ್ ಟೆನ್ಷನ್ ಇಜ್ಜಿ, ಇರೆಗ್ ದಾಲ ಜನ ಆತ್ ಜನ ಬರುವೆರ್ ಇಡೆ ಪತ್ತೋರಿ. ಹುಲಿಯಣ್ಣ, ಈ ಜಾಗ ಅಂತೆ ನಮ್ಮ ತೂಲೆ ಕಮ್ಮಿ ಮಲ್ಪದ್ ನಮಕ್ಕೆ ಬರ್ಪಿಲ್ಲಕ್ಕ. ಕಮ್ಮಿ ಮಲ್ಪದ ಬಣ್ಣ ತೂಲೆ, ಈ ಜಾಗಡ್ ಬಂಗಾಡು ಬಸದಿನ ಇರೆ ಪೂರಲ. ಮಾತ ಉಂಡು. ಕೊಪ್ಪರೆ ಉಂಡು, ಕೊಪ್ಪರೆ. ಉಂದುದಾದೆ ಡೈಮಂಡ್? ಎಂಚಿನ ಡೈಮಂಡ್? ಒಂದು ಪಪ್ಪಾಯ, ಗಂಡಕಾಯಿ ಗಂಡಕಾಯಿ. ಗಂಡಕಾಯಿ. ಹಾ. ಗಂಡಕಾಯಿ, ವಾವ್, ಯಾನ್ ಇನಿ ಮುಟ್ಟ ಗಂಡಕಾಯಿ ತೂತು ಜೀತು ಮಲ್ಲ. ಅದು ಯಾಲ ತೂತು ಈ ನಮ್ಮ ನಾಪಡು ಒಂದು ಅಂಕಲ್ ನಮ್ಮ ತೋಟದ ನೀವು. ನಮ್ಮ ತೋಟದನೆ. ಆಯ್ಡು ದಿಯರನ್ನ ಆತ ಸ್ವೀಟ್ ಉಂಡು. ಆತು ಸ್ವೀಟ್. ಸೂಪರ್ ಪಪ್ಪಾಯ್. ಹುಲಿಯಣ್ಣ, ನಾನು ಎಂಚೆಂಚಿನ ಪೂರ ನಮ್ಮ ಊರದ ಬಗ್ಗೆ ಪೂರ ಕೇಂದೆ. ಬಟ್ ಇಂಚಿನ ಮಾತ ಯಾನು ಫಸ್ಟ್ ಟೈಮ್ ತೂವೊಂದುಲ್ಲ ನಮ್ಮ ಊರು. ಟೈಮ್ ತೂವೊಂದುಲ್ಲಾರ ಒಕ್ಕ ಈ ಜಾಗದ ಮೈಮೇನೆ ಅಂಚ ಆತ ಶೋಕ್ ಉಂಟು. ನನಾತ್ variety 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 etcetera etcetera full fruits ಉಂಟು. ವಾವ್ ವಾವ್, ಪುಲಿಯಣ್ಣ ಪುಲಿಯಣ್ಣ, ಎಂಕ್ ಎಂಕ್ ತಡೆ ತೊಂದ್ರೆ ಒಂದು ಜೀರ್ ನಾನ ಏನ ಪೂರ ಉಂಡು ಬೇಗ ತೋಜಲ. ಬಲೆ, ಬಲೆ, ಬಲೆ. ಇನಿಯೇ ಇನಿಯೇ ಅಡ್ವಾನ್ಸ್ ಮಲ್ತದ್ದು ಎಂಕ್ ಇನಿಯೇ ಜಾಗ ಬೋಡು. ಅರೆ ಉಂದುದಾದೇನ ಮಂಡೆ ತಾಗೊಂದು? ಅರೆ ಆಲೂ. ಆಲೂ. ಆಲುಂದಾಯ್ ಕಟ್ಟದೀತರ್? ಕಟ್ಟದಿರತ್ತೆ ವಾತಿನಿ ಬಟಾಟೆ ಸಣ್ಣ ಮೀರೆ ಹುಲ್ಲು ಕಟ್ಟದೇನೆ ಹೆಂಗ್ ಗೊತ್ತು, ಭಾರಿ ಸೋಕದ ಬಟಾಟೆ, ಬಟಾಟೆ ಚಿಪ್ಸ್, ವೇಪರ್ಸ್ ಪೂರ ಉಂಡಿ ಇರ್ನ ಭಯಂಕರ ಟಾಪ್ ಏಕ್ದಮ್ ಮಸ್ತಿ. ಓಕೆ, ನಮಕ್ ಆಲೂ ಆವಡಿ ಬಾಂಬೆ ಉಂಡತುಲೆ. ನಮಕ್ ಆಲೂ ಆವಡಿ. ಉಂದುದಾದ ಕಪ್ಪು ಕಪ್ಪು ಕಪ್ಪು. ಮುಟ್ರೆಜ್ಜಿ ಮುಟ್ರೆಜ್ಜಿ ಮುಟ್ರೆಜ್ಜಿ. ಕಿನಿ, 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 ಕಿನಿ. ಭಾರಿ ಫೇವರೇಟ್ ಒಂದು ಈ ತೋಟನ ಫುಲ್ ನಮ್ಮ ಆತ ಗಾರ್ಡ್ ಬಂದೋಬಸ್ತ್ ನಿಂತಿತ್ತು. ಹೌದಾ, ಹೇಗೆ? ಒಂದು ವೈತ ಕಾಶ್ಮೀರಕ ಎಪ್ಪುಲಿ ಮರೈ. ಆಪಲ್ the ಮರಲ್ ಉಂಡ ಮೂಲು. ಫುಲ್ ಪನರ್ಚಿ ಎರೆಗಳು ಗೊತ್ತಿಜ್ಜಿ ಆ ನಮ್ನಿ ತುಲಿ ಎಂಚ ಪಚ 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 ಆತ್ ಲಾಯ್ಕ್ ಒಂಜಿ ಎಪ್ಪಲ್ ಆತು ತುಲಿ ಮುಟ್ಲೆಜ್ಜಿ ಆಲಿ ದೂರ ಏತ್ತು ಪೊರ್ಲು ಗಂಟೆ. ಒಂಜಿ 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 ಎಂಕ್ ಒಂಜಿ ಕೊಡ್ಲೆ ತಿಂದ್ರೆ ಪ್ಲೀಸ್. ಈರೇಕೆ ಯಾನ್ ಕೊರ್ಪೆ ಈ ಕೈ ಬಾರ್ಗೆ ಬಿರಿ. ಯಾನ್ ಇನಿ ಮುಟ್ಟ ಆಪಲ್ ಎಂಚ ಆಪುನಂದಿ ಗೊತ್ತು. ಸೂಪರ್ ಸೂಪರ್. ಒಂದು ಪುರ ಒಂಚೂರು ಮುಟ್ಟಲ್ಲಿ. ಒಂತೆ ಯಾಪನ್ನ ಈರು ಬೊಂಬೆಡ್ ಬೋದರತಿ. ಮುಟಿನ ಬೋರ್ಸು ಆಪಲ್ ಕಪ್ಪ. ಅರೆ ಎಂಕಲ್ ಬಾಂಬೆ 200 300 ರೂಪಾಯಿ ಕೊಡ್ದು ಆಪಲ್ ಪತ್ತಾರ. ಮೂರನೇ ನಾಯಿ ಸಂತೆ ಪೂರು ಎಂಕಲ್ ಪೂರ ಮುತಾರ್ದಟ್ಟೆ ವರ್ಣ. ಅರೆ ಪುಳಿಯಣ್ಣ, ಈ ಜಾಗೋಡ್ ನೀರ್ ಮತ್ತ ಲಾಯ್ಕೊಂಡೆ. ಶಕ್ತಿ ನೀರು ಜುರುಕೆ ಬನ್ಪಿ. ನೀರು ಓ ವಿಷಯ ಪೋಟ ಬಾತಾರೆ, ನೀರ್ ದೇಶ ಬಾತಾರೆ. ಇರೇ ಜಾಗ ಬರ್ಚ ನೀರು ಸೀದಾ ಪೋಲಿ. ಇಜ್ಜಿ. ನೀರು ಬಣ್ಣ ಎಂಜಿನ ಒಂದೆಂದರಿ. ಅಂಚ ಬಣ್ಣ. ನಾನು ಕಾರ್ ದಿನ ಜಾಗಡು ನೀರುಂಡು. ಅರೆ ಪುಳಿಯಣ್ಣ, ಹೆಂಗೆ ಎಕಿನೇ ಒಂದಿಜ್ಜಿ, ಈತ ಮಿತ್ರ ನೀರ್ ತಿಕ್ಕೊಂಡ್. ಉದ್ದು ಜಸ್ಟ್ ಖಾಲಿ ಶಾಂಪೂಲ್. ಯಾನ್ ಲಾಗಿ ಅಂದ್ರಂಡ ಪುಲ್ಕ ಬರ್ಪು ನೀರು. ಅಂದ. ಒಬ್ಬರು ಯಾಲ್ ಒಂಜಿ ಲಾಗಿ. ಅಮ್ಮ, ಇರು ಎಂಕ್ಲು ಒಲ್ಪ ಪನ್ ಪಲ್ಲು ಮಾತ್ರ ಲಾಗಿಲಿ. ಗುತ್ತಿಂಡು ಕಾರ್ದಾರಿ ಕೆತ್ತು. ಓ, ಅಂಚ. ಬಲೆ ಬಲೆ, ಒಲ್ಪ ಅಲ್ಪ ದೊಂಕೆರೆಜಿ. ಯಾ ಪಣ್ಣ ಜಾಗಡೇ ದೊಂಕು. ಅರೆ ಪುಳಿಯಣ್ಣ, ಬೇಗ ಪಲ್ಲೆ, ಯಾನ್ ಒಲ್ ದೊಂಕೊಡು. ಈ ರೀತೇ ಜಾಗಡ ದೊಂಕ್ಲಿ, ಈತೇ ಜಾಗ. ಯಾನ್ ದೊಂಕಿಗುಳ್ಳ ನೀರ್ ಬರ್ಪೋಣ. ನೀರು ಪುಸ್ಕ ಮಿತ್ತು ಬರ್ಪು. ಎಂಕ್ ಮೂಲ್ ದೊಂಕೊಂದೇ ಎಪ್ಪುಗ ಬಂದ ಒಂದು. ದೊಂಕೊಂದಿ ಪೆರೆ ಪೂರಲ್ಲ ದೀತಿ ಜಂಕುಲ್. ಕೆಲವು ಕೋಟಿ ಮಾತ್ರ ದೀತಿ. ಬಲೆ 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 ಬಲೆ. ಒಂದು ಜಾಗ ಪೂರ ನಮಕ್ ಮಸ್ತ್ ಲೈಕನ್. ಯಾನ್ ಇನಿಯೇ ಅಡ್ವಾನ್ಸ್ ಮಲ್ಪೆ ಅಥವಾ ಇರೆ ಫುಲ್ ಪೇಮೆಂಟ್ ಮಲ್ಪೆರ್ ಏನು ಪನ್ನೆ, ಯಾನ್ ಇನಿಯೇ ಚೆಕ್ ಕೊರ್ದು ಬಿಡ್ಪೆ. ಎಂಜಿನೇ ಇರ್ನಂಚಿತ ಸಾವಿರ ಜನ ಹೋದಿರಿ. ಏನ? ವಿಜಯಣ್ಣೆ ಒತ್ತು ಹೋತೀರಿ ವಿಜಯಣ್ಣೆ. ಯಾರು, ಕೋರ್ದಂಗರದ ವಿಜಯಣ್ಣೇನಾ? ಕೋರ್ದಂಗರದ ವಿಜಯಣ್ಣ ಅತ್ತಿ. ಬೊಕ? ನಮ್ಮ ವಿಜಯ ಮಲ್ಯರು. ಅರೆಗ ದಾಯ ಕೊರ್ತು ಜರಿಯ ಜಾಗ? ದಾಯ ಬಣ್ಣ ಪೂರ ಮುಕ್ಕು ತಿಂಡ, ನನ್ನ ಒಂದೇಲ್ಲ ಮುಕ್ಕು ತಿಂಡದ ಅಲ್ಪು I ಕರೆ ಕೊಡ್ತು ಜನ. ಓ, ಅಂಚ. ಅಂಚ ಅಂಚ ಅಂಚ. ಇರ್ ಎರೆಗ್ಲ ಕೊರ್ಪಿಂ ಬೊಡ್ಚಿ. ಒಂದು ಜಾಗ ಅಂತೂ ಎಂಕೆ ಬೋರ್ಡು. ಇರೆಗೆ ಬ್ಲಾಂಕ್ ಚೆಕ್ ಕೊರೊಂದುಲ್ಲ. ಇರ್ ಏತ್ ಬರೆರೊಂಡು ಬರೆಯನ್ನೆ. ಒಂದು ಜಾಗ ನಮಕ್ಕೆ. ಆವ್ ಆವ್ ಆವ್. ಮಸ್ತ್ ಮಸ್ತ್ thanks ಪುಲಿ ಅನ್ನ, ಮಸ್ತ್ ಮಸ್ತ್ thanks. Thank you, thank you. ನಮ್ಮ ನೀರು ಎಲ್ಲ ನಮ್ಮ ಲಾಯರ್ ಗೊತ್ತುಂಟು ಅದೇ ಉಡುಪಿ. ನಮ್ಮ ಅಲ್ಪ ಬರ್ತದ ಐತೆ ಇನ್ನ ರೆಕಾರ್ಡ್ಸ್ ಪ್ರೊಸೀಜರ್ ನಾವು ಪೂರ ಮಲ್ಪುಗ. ಮಸ್ತ್ ಮಸ್ತ್ thanks. ಯಾನ್ ಬರ್ಪೆ ನಾನ. ಓಕೆ ಓಕೆ. ಇಡ ಇಡ, ರಾಟಿ ಎಪ್ಪುಲು ಬತ್ತಲೆ ಬತ್ತಲೆ, ಇಂದೆ ರಾಟಿ ಎಪ್ಪುಲು ಬತ್ತಲೆ ಬತ್ತಲೆ. ನಾನು ಬತ್ತಲೆ ಬತ್ತಲೆ ಬತ್ತಲೆ.